ಯಾನೆ ಬಾಯಮ್ಮ ಚಾ ಮತಾಂಡ ಚಾ ಪ್ರಾಂಡ್ ಸಿತ್ತಕ್ಕ ಚಾತ ವಿಷಯ ಅತ್ತು ಹಾಲು ಕಾಂಡ ಕಾಂಡ ಇತ್ತು ಎಂಚಿನ ಮಲ್ತಾಳ ನಿರೇಕು ಗೊತ್ತುಂಡ ಕನ್ಗೆ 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 ಕಾಲ ಹೋಯೆ ಪಿ ಕಾಲೆ ಸಂಗ तू फर्स्ट पिये सांगता काल्याक म्हूण सांग तू पिये माई आता सांग काल्याक ते मेडिसिन तुझीच ती फाल्यां एक्सपायरी जाती असली बरें जालें वेस्ट जावना केली मू पयलें हांवें सगळ्यां कडेन सांगून दवरचें बरें अशें एक्सपायरी जाल्लें दिवन म्हाका बरा हें लगाड काडल्यार कशें म्हणचें फाल्यां एक्सपायरी आज दिलें म्हाका कळटाली पुरा काल कितें घेवन एक्सपायरी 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 करून पंचार पंचार हें काम गे ना तर म्हाका वखद दिवची खबर ना गुळी दिवची खबर ना खंयचेय ना आज वेगळी वेगळी हाडना ಅಂದ ಇರಿಗೆ ಎನ್ನ ಮರ್ಮಲೇನ ಗೊತ್ತಿಜ್ಜ ಕೋಡೆಜ್ಜ ಏತ ಅಟ್ಟಿಲ್ ಮಲ್ತು ದೀತಾಲಾಲ್ ಎನ್ನ ಮರ್ಮಾಲ್ ಅಗತ್ಯ ಇತ್ತು ಜೋಪುರ ಏತು ಬಗೆತ ಮೀನು ಬೊಕ್ಕ ಎಂಚಿನ ಕೋರಿದ ಸುಕ್ಕಾಗೆ ಸಾರು ಪಲ್ಯ ಅವು ಇಂದು ಎಂಚಿನ ಇಂಕ್ ಪಂಡದೇ ಸುಕ್ಕ ಇಜ್ಜಿ ಪೂರ ಆಳತ್ತ ಬಾಯಮ್ಮ ಉಪುರ ಐಕ್ ಯಾನು ಪಂಡೆ ಎನ್ನಡ ಪೂರ ಕೇಂಡು ಮಲ್ಪೊಡು ಮಗ ಅಂದು ಪಂಡೆ ಐಕಲೆಗೂ ಕೋಪ ಬತ್ತುಂಡು ಎಂಚಿನ ಪನ್ಪುನಿ ಬಾಯಮ್ಮ ಯಾನು ಕುಲ್ಲುದು ಟಿವಿ ತೂವೊಂದಿತ್ತೆ ಎನ್ನ ಕೈತಾಲು ಬತ್ತಾಲು ಮಾಮಿ ಯಾನು ಮೂಲು ಕುಲ್ಲೋಡ ಕೆಂಡಾಲು ಕುಲ್ಲು ಪಂಡೆ ಎಡ್ದು ಬೊಕ್ಕ ಯಾನು ಉಣ್ಣೋಡ ಯಾನು ಮೀಯೋಡ ಯಾನು ಅಡೆ ಪೋವಡ ಇಡೆ ಪೋಡ ಪೂರಾ ಕೇಳು ನೀರು ಬೊಕ್ಕೊಂದು ವಿಷಯ ಗೊತ್ತುಂಡ ಇರೇಕು 3 ಗಂಟೆ ರಾತ್ರಿ ಆತುಂಡು ಬಾಯಮ್ಮ ಲಕ್ಕದು ಮಾಮಿ ಎಂಕ್ ಪಡಿಕೆ ಬರ್ಪುಂಡು ಯಾನು ಪೋವೋಡ ಕೇನುವಾಲು ಆ 3 ಗಂಟೆ ದುಂಬೆ ಅಲ್ಲೇ ಕನ್ನಡ ಕೇನುವಲ್ಲಿತ್ತುಂಡತ್ತ ಯಾನು ಲಕ್ಕೊಡ ಮಾಮಿ ಅಂದು ಆತು ನಡು ರಾತ್ರಿ ಪೂರ ಯಾನು ಗಟ್ಟಿ ನಿದ್ರಡಿತ್ತೆ ಪಂಡ ಎಂಕ ಕಾಂಡ ಬೇಲೆಗ್ ಪೋಡತ್ತೆ ಮುಕ್ಳಿಗೆ ಪೂರ ಅರ್ಥ ಆಪುಂಡವು ಪೂರ ಇತ್ತಿದ ಪೊಣ್ಣು ಜೋಕ್ಲೆ ಅಂಚನೆಯೇ ಎಂಚಿನ ಪನ್ಪುನೆ ಅಕ್ಲೆನ ಈ ಇಜ್ಜ ಪೊಸ ಪೊಸ ಹಿಂದೆಟಿಜ್ಜ ಎಂಕ್ಲು ಪೋಯ ಎಂಕ್ಲೆಗ್ ದಿನ ದೆಪ್ಪೊಡತ್ತ ಬಾಯಮ್ಮ ಎಂಚಿನ ಪನ್ಪರದ ಅನ್ನ ಇರು ಅಂದ ಅತ್ತಂಚ ಸುನಾಂಚ ಪುರದ ಮುಖ ಗೊತ್ತಾಸ ನಿಂಗೆ ಕಲಿ ಸುನೋಂಗಿ ಮನು ಕಲೆ ದಿಲ್ಲ ಕೌಂಕಿ ಬೆಂಗತ್ತ ನನ್ನ ಪೋವಡಿ ಎಂಕ್ ಗಾಯಕ ಪಂಡ ದೀಪಾವಳಿಲ ಕೈತಲ್ ಬತ್ತಂಡತ್ತ ಬೊಕ್ಕ ರಾಜ್ಯಲ ತಿಕ್ಕುಜಿ ಎಂಕ್ ಏತ್ ಬಂಗ ಗೊತ್ತುಂಡೆ ಈ ಪೊಣ್ಣು ಜೋಕ್ಲೆ ಕೊಂಜಲ ಅರ್ಥ ಆಪುಂಡ ಎಂಚಿನ ಪನ್ಪುನಿ ಬಾಯಮ್ಮ ಪಂಡದು ಸುಖ ಇಜ್ಜಿ ನಿಜವಾದ ಪನ್ಪೆಯಾನು ಬಾಯಮ್ಮ ಮುಕ್ಕುಲು ನಿಜ ಅಂಚ ಮಲ್ಪುವೆರ ಅತ್ತಿ ಈ ಪೊಣ್ಣು ಜೋಕ್ಲು ಪೂರ ನಾಟಕ ಮಲ್ಪುವೆರ ಒಂಜಲ ಅರ್ಥ ಆಪುಜಿ ಮಾತೆರ್ನಲ ಅಂಚ ಎಂಕ್ಲೆನ ಬೇಲೆದಲ್ ಇಜ್ಜ ಪೂರ ಅವೇ ಪಾತೆರ್ನಿಯೇ ಮರ್ಮಾಲೆ ನಕ್ಲೆನೇ ಪಾತೆರ್ನಿ ಎಂಕ್ಲೆನ ಮರ್ಮಾಲ್ ನಕ್ಕುಲೆ ಆಂಡಲ ಇಂಚ ಪೂರ ಇತ್ತಲ್ಲ ಬಾಯಮ್ಮ ಇದಕ್ಕೆ ಗೊತ್ತಿಜ್ಜ ಯಾನು ಇತೇ ಪಂಡನಿ ಬಾಯಮ್ಮ ಯಾನು ಸತ್ಯ ಪಂಪೆ ಎನ್ನ ಬಾಯಿಡು ಪಂಡದು ಪೋಂಡವು ನಿನ್ನ ಅಮ್ಮೆನ ಇಲ್ಲ ಅತ್ತು ಕಂಡದು ಅಯ್ಯ ಕಾಲಿ ಅಂತ ಪಿರಾಜ ಬಾವು ಕೊಡ್ತಾನೆ ನಿನ್ನ ಅಮ್ಮೆನೆಲ್ಲ ಇಲ್ಲ ಅತ್ತು ಈಲ ಎನ್ನ ಲೆಕ್ಕನೆ ಬತ್ತಿನಾಲು ಈಲ ಪೋ ಐದು ಬುಕ್ಕ ಎಂಚಿನ ಪಾತೆರು ನೀ ಆನಿತ್ತೆ ಪಾತೆರ್ನೇ ಬಿಡ್ತೆ ಬಾಯಮ್ಮ ಪಾತೆರ್ನೇ ಬಿಡ್ತೆ ಎಂಕ ನಾನು ಆವಂದು ಯಾನು ಬರ್ತೆ ಅವ ಪಾತೆರ್ನಲ್ಲ ಇಲ್ಲದ ದೋಸೆ ತೂತಿಗೆ ಎಂಕ್ಲೆನ ಇಲ್ಲದ ಕಾವಲಿಕೆ ತೂತಾತಂಡಿತ್ತೆ.